ಸಾಕಂಡಪ್ಪ. ಡಾಕ್ಟ್ರ್ ಬೈದ್ಜೆರ್ ಅಂದತೆ? ಒರುಂಬಾರ ಆಪಿನತೆ, ಪತ್ತಾಪುಣ ಅಂದತೆ. ಕೂಲಿ ಒಂಜಿ ಬೇನೆ ಅಂದು ಓ ಸೆಡ್ಪುನ ಪಂಡೋಂಡತೆ, ತರೆತ ನರತ ಮುಟ್ಟ ಸೆಡ್ಪುಂಡು. ತಡೆಯುಜೆ, ದೆಪ್ಪಾದ್ ಬುಡ್ಕ ಅಂದ್. ಇರೆಗ್ ಇರೆಗ್ಲ ಕೂಲಿ ದೆಪ್ಪಾರೆಗ? ಹಾಂ ಹಾಂ, ಅವೇ ಲಾಕ್ ದೆಪ್ಪುವೆರ್ಗತ್ತೆ, ಬೇನೆನೆ ಆಂದು ಲೆಕ್ಕ ಅವು ಇಂಜೆಕ್ಷನ್ ಕೊರ್ದು ಅಂದ ಅಂದ. ಅವೇ 10 ಗಂಟೆಗೆ ಡಾಕ್ಟ್ರ್ ಬರ್ಪೇರತೆ. ನಡ್ದು ನಿಗುಲೆ ಮುಜ್ಜನತ ಬೇಗ ಆವು. ಎಂಕ್ ನಂದೊಲ್ಕೆಗ್ ಪೋರೆ ಪತ್ತ ಬಸ್ ಇತ್ತೆ ಬುಡುಂಡ ಬೊಕ್ಕ 12 ಗಂಟೆ ಮುಟ್ಟ ಕಾಪುಡಿ ಅಂದು. ಐಕೆ ಯಾನ್ ಬೇಗ ಬತ್ತೆ. ಎಂಕ್ ರಿಕ್ಷಾ ತಿಕ್ಕಳು ಬನ್ನಗ. ಅಂಚ ಇತ್ತೆ ಪತ್ತರದೆಡ್ ಪೋಲಿ ಅತ್ತೆ, ದುಂಬಾಪು ದುಂಬೊಂಜಿ ಇಲ್ಲ ಬೋದು ಎತ್ತೊಲಿ. ಇರೆಗ್ ಪ್ಯಾಚ್ ಪಾಡ್ರೆಗೆ? ಹಾಂ ಹಾಂ ಹಾಂ, ಬತ್ತದ ತೋಜ್ಪಾದ್ ಪೋತಾರಾ? ಹಾಂ ಹಾಂ ಹಾಂ, ಸರಿ ಸರಿ. ಅಪ್ಪ, ಇರೆಗ್ ಕೂಲ್ ದೆಪ್ಪರೆಗ? ಹಾಂ, ಅಂದಿಯೇ ಕ್ಯಾಂಪುದ ಪೂರ ಪನ್ಪೇರು. ಎಂಕ್ ಪೋಡಿಗೆ ಆಪುಂಡು ಪೋಯರೆ. ಧರ್ಮೊಗ ಆಪುಂಡು ಬರ್ಪುನೆ ಕಲ್ಪುನ ಜೋಕುಲತ. ಅವೇ ಮುರಾನಿ ಒಂಜಿ ಮುಲ್ಪ ಎಂಕುಲ್ನ ಇಲ್ಲದಲ್ಪ ಒಂಜಿ ಕ್ಯಾಂಪ್ ಆಡ್ದಿತ್ತೆರ್ ಶಾಲೆಡ್. ಅವು ಎಂಕುಲ್ನ ನೆರೆಗ್ದ ಬರಿತಿಲ್ಲದಾರು ಸುಶೀಲಕ್ಕ ಪೋತಿನಿಗೆ. ಅವು ಕಲ್ಪುನ ಜೋಕುಲತೆ, ಬೇನದ ಕೂಲಿ ಒಂಜಿಗೆ, ಅಗುಲ್ ದೆತ್ತಿನ ಒಂಜಿ ಕೂಲಿಗೆ. ಬೊಬ್ಬೆ ಪೊಂಜೋನ ಬೊಬ್ಬೆಡ್ ದಾಲ ಬಲ್ಲಿ ಪೋಂಡ ಧರ್ಮಗೊಂಜಿ ಕೂಲಿ. ಬೊಕ್ಕ ಕೂಲಿ ದೀಪವನಂಡ 20,000 ಮುಟ ಎಜ್ಜೆ ಎಡ್ಡೆನ್ನ ಕೂಲಿ ದೆತ್ತಿನಿ ಪಂಡ. ಬೊಕ್ಕ ನಮನ ತಾರಾಯ್ದ ಪೂರ ವ್ಯಾಪಾರ ಮಲ್ಪಿರ್ತಲೆ ಆ ಸೆಟ್ರ್ ಆ ಅರ್ನಗೆ ಇಂಜೆಕ್ಷನ್ ಕೊರ್ತೀನಿ ಎಜ್ಜಿಗೆ. ಬೊಕ್ಕ ಇಂಜೆಕ್ಷನ್ ಕೂಲಿ ಕೊರಂದೆ ಮುಗುಲು ನೆಟ್ ದೆತ್ತಿನಿಗೆ ಪಿಂಟಾತ್. ಬೊಬ್ಬೆ ನೆತ್ತೆರುಗೆ ಮರ್ಕೆಗೆ ಜನಕ್ ಮರ್ಕಾದ್ ಪೋತುಂಡುಗೆ. ಗೊತ್ತುಂದು ಐಕೆ ಐಡ್ದು ಬೊಕ್ಕ ಯಾನುಂಡತೆ ಕಾಸು ಆಂಡಲ ಮಲ್ಲೆಜ್ಜಿ, ಕಲ್ಪುನ ಜೋಕ್ಲೆಡೊಂಜಿ ಯಾನ್ ಕೂಲಿ ಕೊರ್ಪುಜಿ ಆನಂದ್. ಕೆಲವು ಕೋಡ್ ಎಡ್ಡೆ ಇಪ್ಪುವೆರಿ, ಕೆಲವು ಕೋಚಿಡ್ ಕಲ್ಪುನ ಜೋಕುಲು ಆಂಡಲ ಡಾಕ್ಟರ್ನಗುಲು ಇಪ್ಪುವೆರ್, ತೂದು ಮಲ್ಪುವೆರ್. ಉಂದು ಮುಗಡನ ಕೊರಂಡ ಎಂಚಾವು? ಬೊಕ್ಕ ಇತ್ತೆ ಪನ್ಪುನು ಪೇಸ್ಟ್, ಅವು ಪೇಸ್ಟ್, ಉಂದು ಪೇಸ್ಟ್. ದುಂಬು ಪೂರ ಓಲು ಮಜ್ಜೆಡತ ದೆಕ್ಕುನು, ಮಜ್ಜೆಡ್ ಕುಕ್ಕುದ ಇರೇಟ್, ಪೆಲತ ಇರೇಟ್ ದಾದಾತುಂಡು ಕೂಲಿಗ್. ಅಗುಲ್ನ ಕೂಲಿ ಇತ್ತೆಲ ಗಟ್ಟಿ ಉಂಡು. ಇತ್ತೆ ತಿನ್ಪುನ ಫುಡ್ ಪೂರ ಬರ್ಪುನು ಅಂದ್, ಪೂರಾ ಕಲಬೆರಕೆ ಫುಡ್ ಅವೇ. ಇತ್ತೆ ನಮ್ಮ ಏತ್ ಬಗೆ ಬಗೆತ ಪೇಸ್ಟ್ ಪಾಡುವ, ಹಣೆ ಬರಾತೆ. ರೀಲ್ಸ್ ತುಲೆಗೆ ಸೌಂಡಾ? ಸೌಂಡ್ ಕಮ್ಮಿ ಇದೆಯಡ ನೆರ್ಪೇರಾ? 10 ಗಂಟೆ ಅಂಡ್. ಈ ಮೊಬೈಲ್ ಪತ್ತದು ಕುಲ್ಲುಂಡತ್ತೆ ಪೊರ್ತು ಪೋಯಿದಾನೆ ಗೊತ್ತಾಪುಜಿ. ವಾ, ಜನ ಅಂಡತೆ. ನಮ್ಮ ಮುಜ್ಜನ ಇತ್ತು ಕೂಡ, ನಾಲ್ಕು ಜನ ಬರ್ತೀರ. ಅವೇನ ಚೀಟಿ ನಂಬರ್ ದೆಪ್ಪರಂಡ ಏನಾಯ್ತು? ಸುರು ನಂಬರಾ ರಡ್ಡ ಮೂಜಿನದನ ನಾಳೆ ನಾಳೆ ಯಾರು ಬೈದಿನಿ? ಇಂಚಿ ಯಾನ್ ಬೈದಿನಿ, ನೀರು ತೂತು ಜರ. ಯಾನ್ ಎಂಕ್ ಅಲ್ಲಿ ಬರಪುನಲ್ಲ ಬಂತು ಉಂತ್ಲೆ ಕೇನ ಬರ್ಪೆ. ಉಂತ್ಲೆ ಉಂತ್ಲೆ. ನಮಸ್ತೆ ಮೇಡಮ್. ಇದು ಅಂದರೆ ನಾನಾಗ ಬರುವಾಗ ನೀವು ಇರಲಿಲ್ಲ. ನನಗೆ ಇದು ಚೀಟಿ ತಗೊಳ್ಳಿಕ್ಕೆ ಗೊತ್ತಾಗಲಿಲ್ಲ. ಹೌದು, ನನಗೆ ಅದು ಗೊತ್ತಿರಲಿಲ್ಲ. ನೀವು ಸಹ ಇರಲಿಲ್ಲಲ್ಲ ಹೇಳಲಿಕ್ಕೆ. ಆ ಬೋರ್ಡ್ ನನಗೆ ಅದು ಕಾಣಲಿಲ್ಲ. ನನಗೆ ಪಾದರಕ್ಷೆ ಬಿಟ್ಟು ಬನ್ನಿ ಅದು ಒಂದು ಕಂಡಿತ್ತು. ಮತ್ತು ನನಗೆ ಅದು ಚೀಟಿ ಸರತಿ ಪ್ರಕಾರ ಅದು ನನಗೆ ಕಾಣಲಿಲ್ಲ. ಹೌದು ಹೌದು. ನಾನಂದ್ರೆ ಈಗ ಅವರಾದ್ಮೇಲೆ ಇವರಲ್ಲ, ಇವರಾದ್ಮೇಲೆ ಅವರು ಹೋಗ್ಲಿಕ್ಕಲ್ಲ, ನಾನು ಅವರಾದ್ಮೇಲೆ ನಾನು ಹೋಗ್ಲಿಕ್ಕೆ. 9:30ಗೆ ಬಂದಿದ್ದೇನೆ ನಾನು ಅವತ್ತು. ಕೇಳಿ ಬೇಕಾದರೆ. ನೀವೆಂತಾರ ಟೀ ಕುಡಿಲಿಕ್ಕೆ ಹೋಗಿದ್ರಿ ಅಂತೆ ಅಲ್ಲ? ಹ್ಞೂ, ಇಲ್ಲ ಇಲ್ಲ, ನನಗೆ ಹೋಗಬೇಕು. ನನಗೆ ಅಂದರೆ 10:30ದ್ದು ಬಸ್. ನಾನು ಮತ್ತೆ ಬೇಗ ಬಂದಿದ್ದೇನಲ್ಲ ಮೇಡಮ್. ಹೌದು, ನಾನು ನಾಲ್ಕನೇದು ಹೋಗ್ತೇನೆ ನಾನು. ಅದೇ ಅವ್ರು ಹೇಳ್ತಿದ್ರು ನಾನು ಹೋಗ್ತೇನೆ ಅಂತ. ಅದಕ್ಕೆ ನಾನು ಹೇಳಿದೆ, ನಾನು ಮಾತಾಡಿ ಬರ್ತೇನೆ ಅಂತ ಹೇಳಿದ್ದೇನೆ. ಹೌದು, ನಾನು 9:30ಗೆ ಬಂದಿದ್ದೇನಲ್ಲ. ಬೇಕಾದರೆ ಸಿಸಿಟಿವಿಯಲ್ಲಿ ನೋಡಿ ನೀವು ಬೇಕಾದರೆ. ಹೌದು, ನನಗೆ ಅದು ಗೊತ್ತಾಗಲಿಲ್ಲ ಚೀಟಿ ತೆಗಿಲಿಕ್ಕೆ ಉಂಟಂತ. ಹಾಂ, ಆಯ್ತು ಆಯಿತು. Thanks thanks. ಒಂದು ಮಾರ ಪನ್ನಡತ ಯಾನ್ ರಡ್ಡು ನೆರ್ದು ಬರ್ತೀನಿ ಅಲ್ಲಿಗಿಂದು. ಬೊಕ್ಕ ಅಂಡೆ ನಿಕ್ ಒಂಜಿ ಎಲ್ಪ ಇಪ್ಪೊಡು ಮಾರೈತಿ. ಇವಡು ಚಾ ಬರ್ರ ಒಪ್ಪು ನಿಕ್ ಇಲ್ಲ ಪರ ಬರ್ರ ಜಗೆಂಡೆ ಯಾನು. ಅವೇ ಇಜ್ಜಿ, ಅವಳು ಪೂರ ಚೀಟಿ ಗೆತ್ತಾಂಡ ಬಂಡೋಳು. ಯಾವೆಡ ಚೀಟಿ ಗೆತ್ತಾಂಡ ಯಾನ್ ದುಂಬ ಐದೆ. ಅವಳು ಸಿಸಿಟಿವಿ ಉಂಡು ತೂಲ ಬೋಡಂಡ ಬಂಡೆ ಯಾನ್. ಹಾಂ, ಇಜ್ಜಿ ಇಜ್ಜಿ, ಎಂಕ್ ಬುಡ್ಪೊಲಿಗೆ ನಾಲ್ನೇತ. ಈರ್ ಬೊಕ್ಕ ಪೋಲೆ ಅನ್ನಾಯ್ ಬೊಕ್ಕ ಈರ್ ಬೊಕ್ಕ ನಿಗುಲ್ ಪೂರ ಪೋಂಡ ಅಂಡ್. ಯಾನು ಮೆರಡಕ್ಕೇನ್ಲೆ ಒರಂಬರೆ ಬತ್ತು ಕುಲ್ದೆಗೆ ಮೂಲೆಂಕ್ ಪತ್ತರದ ಬಸ್ ತಪ್ಪುಂಡತೆ ಬುಕ್ಕ ಬತ್ತದ ಜನ ಯಾನ್ ಬೇಗ ಮುಗುಲೇನ ಚೀಟಿ ಮೋಲ್ ಬೊಕ್ಕಣಲ ಪಂಡಲ ಬತ್ತಿ ಬೊಕ್ಕಣಲ ಕೇಂಡಲ ಒಂಜಿ ಪಾತೆರೆ ಮೊಬೈಲ್ ಇತ್ತು ತೆಲ್ತೊಂದು ಪಾತೊಂದು ಪೂರ ರಡ್ಡು ನೆರ್ದು ಬತ್ತೀನಿ ಯಾನ್ ಜಾಂ ಪೋಪೆ ಮೇರ್ನ ಬೊಕ್ಕ ಯಾನ್ ಪೋಪೆ ಅವೇ ಯಾ ಬೈದೆ ಬೇಗ. ಡಾಕ್ಟರ್ ಬತ್ತೀರ್ ಅವ್ವ ಕುಲ್ದಿಪ್ಪುನ ಯಾನ್ ಮೂನೊಂದು ಎಲ್ಲಿನತ ಮಾತ್ರದ ರೂಮ ಮಾತದಿಪ್ಪುನ ಯಾನಕ್ಕೆ ಬಾಗಿಲ್ದ ಮುಟ್ಟ ಬತ್ತು ಕುಲ್ದಿನಿ ಬೇಗ ಪೋಲಿ ಆತ ಅಂದು. ಓ ಅವ್ಲ ಓ ಗ್ಲಾಸ್ ಹೆಂಗೆ ಗೊತ್ತೇ ಆಯ್ಜಿ ತೂಯಿನಜ್ಜನ್ ಅಲ್ಲೇ ಫಸ್ಟ್ ನಂಬರ್ಗೆ ಪೋಲೆ ಪೋಲೆ. ದೇವ ನಾನು ಬೊಕ ಈರತೆ. ಹಾಂ ಏನೊಂತ ಲೇಟ್ ಆಪುಂಡು 10 ನಿಮಿಷ ಆವು ಮಲ್ಲೆಜ್ಜಿ 10 ಗಂಟೆ ಆಪಿನ ಆತದೆ ಪತ್ತರದಲ್ಲೇ ಆಪುಂಡು. ಅಲ್ಲಿ ಯಾರು ನಾಡು ಬತ್ತೀರ್ ಇರ್ಪೋಲೆ ಈರ್ಗೆ ಅಗುಲ್ ಬೊಕ್ಕ ಬತ್ತೀನತ ಫೋನ್ ಬಂದು ಬೈದೀರು ಮುಂದೆ ಕೇಂದ್ರ ಬರ್ಪೆ. ಮೇಡಮು ನಾವು ಅಷ್ಟೊತ್ತಿಂದ ಕಾಯ್ತಿದ್ದೇವೆ, ನೀವು ಈಗ ಬಂದವರು ಹೋಗ್ತಾರಂತೆ, ಅಪಾಯಿಂಟ್ಮೆಂಟ್ ಎಂತ? ಇದು ಫೋನ್ ನಂಬರಾ? ನನಗೆ ಗೊತ್ತಿರಲಿಲ್ಲ ಅಲ್ಲ ಅದು. ಅಲ್ಲ ಮೇಡಮ್, ನನಗೆ ಹತ್ತುವರೆಗೊಂದು ಬಸ್ ಹೋಗ್ತದಲ್ಲ ಮೇಡಮ್, ನನಗೆ ಒಂದು ಹಲ್ ತೆಗಿಲಿಕ್ಕೆ ಮಾತ್ರ. ಅದು ಈಗ ಈಗ ಹೋದ್ರಲ್ಲ ನೆಕ್ಸ್ಟ್ ಡೇ ಇವರು ಹೋಗ್ಲಿಕ್ಕಾ, ಮಗು ಹೋಗ್ಲಿಕ್ಕಾ? ಹಾಂ ಹಾಂ, ಅಲ್ಲ ನಾನೊಂದು ಹೋಗ್ಬೇಕಾ ಆಮೇಲೆ? ಯಾರ ಹತ್ರ? 3ನೇ ನಂಬರ್ ಅವ್ರ ಹತ್ರ ಕೇಳಬೇಕು, ಅವರಿಗೆ ಪ್ಯಾಚ್ ಅಂತೆ ಅಲ್ಲ. ಅವರ ಆಯ್ತು ಹೇಳಿದ್ರೆ ಹೋಗ್ಬೋದಾ? ಅಲ್ಲ ಇನ್ನು ಎಷ್ಟು ಜನ ಇದ್ದಾರೆ ಮೇಡಮ್ ಅದಕ್ಕಿಂತ ಮುಂಚೆ? ಇನ್ನೂ 3 ಜನ ಇದ್ದಾರಾ? ಈಗ ಒಬ್ಬರು ಹೋದ್ರಲ್ಲ, ಅವರು ಬಿಟ್ಟು ಇನ್ನು ಇಬ್ಬರು ಇದ್ದಾರೆ. ಅವರಿಗೆ ಹಲ್ಲು ತೆಗಿಲಿಕ್ಕಾ? ಅಪ್ಪ ಇವರಿಗೆ ಹಲ್ಲು ಕುತ್ಕೊಳಿಸ್ಲಿಕ್ಕಾ ಇಬ್ಬರಿಗೆ ಸಹ? ಅವರಿಗೆ ಅಪಾಯಿಂಟ್ಮೆಂಟೇ 10:30ಗ? ಓ ಲೇಟ್ ಆಗ್ತದ ಅಂತಲ್ಲ ಮೇಡಮ್, ಹಾಗಾದ್ರೆ ಈಗಲೇ 10:15 ಆಗ್ತಾ ಬಂತು. ನಾನಂದರೆ ಬೇಗ ಬೇಗ ಆಗ್ತಾರೆ ಅಂದ್ಕೊಂಡೆ. ನನಗೆ ಮತ್ತೆ ರಿಕ್ಷಾದಲ್ಲಿ ಹೋಗ್ಬೇಕಲ್ಲ ಮೇಡಮ್, ಅದು 300 ರೂಪಾಯಿ ಕೊಡಬೇಕು ರಿಕ್ಷಾಕ್ಕೆ. ಬಸ್ಸಲ್ಲಿ ಆದರೆ ನನಗೆ 30 ರೂಪಾಯಲ್ಲಿ ಆಗ್ತದೆ. ಅದೇ ಅದೇ ನೀವೊಂದು ಹೇಳಿ ಅಲ್ಲ, ಜಗಳಕ್ಕೆ ಬರ್ತಾರಲ್ಲ, ಕೇಳಿ ನೋಡ್ತೇನೆ. ಆಯಿತು. ಇಜ್ಜಿ ಅವು ಆಪಿಲೆಕ್ಕ ತೋಜ್ಜಿ ಇಜ್ಜಿ ಇಜ್ಜಿ ಎಂಕ್ ಪತ್ತರತ ಬಸ್ ತಪ್ಪುಂಡು 12 ಗಂಟೆ ದಾಂಡು ಫೋನ್ ಮಲ್ದು ಬರ್ಪಿನಿಗೆ. ಇಂಕ್ ಪತ್ತರದ ಬಸ್ ತಿಕ್ಕೊಂಡು ಒಂಜಿ ದುಂಬು ಆಪುಂಡು ದುಂಬು ಪೋಕಂದಿತ್ತೆ ಸೆಕೆ ಇತ್ತೆ. ಅಂಕ ಫೋನ್ ಮಲ್ದು ಬೈದೇರಿಗೆ ಅಪಾಯಿಂಟ್ಮೆಂಟ್ಗೆ ಒಂಜತ್ತು ಮುಚ್ಚನ ಇಲ್ಲಿರು ಆರ ಬಗ್ಗೆ ಇರೇ ಪೋರ ಬೊಕ ರಜ್ಜನ ಇಲ್ಲಿರಿಗೆ ಅಂದು ನಾವೇ ಇರ್ನ ಪ್ಯಾಚ್ ಅತೆ ದಾದಾ ಅನ್ಪೇರ ಒತ್ತಿ ಕೂಲಿ ಕುಲ್ಲಾರೆಗೆ ಮಸ್ತ್ ಲೇಟ್ ಆಪುಂಡು ಬಂಡೀರು. ಒರ್ತಿನ ಕೂಲಿ ದೆಪ್ಪರ ತೋಜುಡಿತ್ತೆ ಪೋಯಲತ ಬೊಕ ಈರಿನ ಕಡಪುಡುವೆರ ಈರ್ನ ಕೂಲಿ ದೆಪ್ಪರೆಗತ ಅತಿ ಈರ್ನ ಪ್ಯಾಚ್ ಅತೆ ಯಾನೊಂಜಿ ಪೋವಡ ಇರೇಗ್ಲ ದೂರ ಪೋರಂಡೆ ಅಂಚತೆ ಎನ್ನ ಕೂಲಿ ದೆಪ್ಪುನತೆ ಇಂಜೆಕ್ಷನ್ ಕೊಡ್ದು ಬುಡ್ಪೇರು ಬೊಕ್ಕ ಪಕ್ಕ ದೆಪ್ಪುವೇರು ಅಂದು ಅನ್ನೊಂದು ದೊಡ್ಡ ಜನ ಉಲ್ಲೇರು ಅವೇ ಅನ್ನೊಂದು ಇರೇಗ್ಲ ರಿಕ್ಷಾಡೇನಾ. ಸರಿ ದಾದ ಅಲ್ಪ ಕ್ಯಾಂಪ್ ಆತು ಅಂದು ಇಂಕ್ ಮೊರಾನಿ ಎಲ್ಲಂಜಿಲ್ಲ ಬರ್ಪುಂಡ್ಗೆ ಎಂಕ್ ಅವೇ ಅವ ಅಂದಿ ಯಾನ್ ಪೋಪು ನೆಡ್ಡೆನ ಅಂದಿ ಎಂಕ್ ಪತ್ತರ ತಂಡದ ಬಸ್ ತಿಕ್ಕಣೆ ಯಾನ್ ಪೋಪೆ ಧರ್ಮಗು 300 ರೂಪಾಯಿ ಕೊರಡು ರಿಕ್ಷಾಗೆ ಎಂಕ ಅವೇ 3 ರಿಕ್ಷಾಗೆ 300 ಕೊರ್ದು ಕುಲ ಕೂಲ್ ದೆಪ್ಪಾರ 500 ರೂಪಾಯಿ ಈತ ಕೂಡ ಕಾಪೊಡು ನಾಯಕ ಆತಿ ಲೆಕ್ಕ ಇಜ್ಜಿ ಯಾನ್ ಪೋಪೆ ಅವು ನಿಕುಲು ತೂಲೆ ಎಂಚಿನ ಅಂತ.